ದೇವಿಕ ಬತ್ತಲ ಈ ಪಾತ್ರೆನ ಮಾಮಣ್ಣ. ನಾನು ತಾರೇ ಎక్కడ ಪಾತ್ರೆ? ಮಾಮ ಅಣ್ಣ. ಮಾಮಿ. ಮಾಮಣ್ಣ, ಮಾಮಿ. ಎಂತೆಲ್ಲ ಮಾಮಿ? ಸೌಖ್ಯಡುಲ್ಲ ಮಗ. ಓ, ಅಣ್ಣ, ಮಾಮಣ್ಣ, ಪೆಟ್ಟು ಕೊಡು ಮಾಮಣ್ಣ. ಬೆಟ್ಟು ಮೂರ್ನತ್ತ. ಮೂರು ಮಾಮಣ್ಣ. ದೇವಿ ಕಡ ಮಾತೇನ ಮಾಯನ. ಅಂದೆ. ತಾರವಂತಲಾರೆ. ದೇವಿಕ. ಪರಬಟ ಹಾಕಾಯಲ, ಪರಬಟ ಹಾಕಾಯಲ. ಬರಬೇಯನ್ನು ಏನ್ ಪೆಟ್ಟು ಕೊಡು ಅಂತಾರೆ, ಬರಬೇಡ, ಕುಮಾರ ಹಾಕಲ್ಲ. ಅಂದ? ನಿಧಾನ ಕೊಡ್ತೇನೆ. ಪರಬಣ್ಣ ಆಲಯ ನಡೀತದೆ. ಹಾ. ಸರಿಯಾದ ಶಿಕ್ಷಣ ತೋರಡು. ಕೊರಡು. ವೈರಲ್. ಏನಾರು? ವೈರಲ್. ಏನಾರು? ಮಾಮಣ್ಣ, నీకు దింగిన గుర్తురా నీకు? ಇದು ಆ ಬರಬೆ. ಮರಬೇನಾ? ಇದು ಮರಬೆ, ಬರಬೆ. ಅಂದ್ರೆ ಇದು ಏನು ಗೊತ್ತಿಲ್ಲ ನೀಕು? ಎನ್ನ ಮರ್ಮೆ ಎರಡು ಬಾತೇನ ಬತ್ತೇನಾ ದಾದಂದು ಬಾತೇರಿ. ಯಾರು ಎಟ್ಟೆಡು ಬಾತೆ? ಎಟ್ಟೆಡು ಬಾತೆ. ಎಟ್ಟೆಡು ಬಾತೆ. కొంచెం బావట పాతేన లంచం అనుకున్నాను. ಚಿಕ್ಕಪ್ಪ. ಹಾ. ಆ ಎಟ್ಟೆಡೆ ಪಾತಿರ್ದು, ഞാൻ ಎಟ್ಟೆಡೆ ಪಾತಿರ್ದು. ఎట్టెడు బాతేన మర్యాదకి పంపే రొట్టి జన కుండి కంపేరండు అంత. ಬೇಡ ಮಾಮಣ್ಣ. ಮುಂದೆ ಬಿಡು. ಈಗ ಬೇಡ. ಏ, ನಿನ್ನ ಸ್ವಂತ ದಂಪೆ. ಅದೇ. ಪೂಜಿಸುವವಂದಿಗೆನು ಎನ್ನದರೆವುದು ಸರಿಯೇ? ಜನನಿ ಜನಗರಿಲ್ಲದ ಪಾಪಿಯಾಗಿಯೇ ನಾನು, ಸತ್ಯಧರ್ಮದ ಕುವರಿಯಾಗಿದೆ ನಾನು. ಪ್ರಾಣ ಹೋದರು ಮಾನವನುಳಿವಿ ನೆನುಗಲಿ ನಿಂತಿದೆ ನಂಜುಂಡಾಗಿಯೇ. ಜನನಿ ಜನಕರ ನಿನ್ನಯ ಆ ಆ. ದಾರಿ ಸಿಕ್ಕ ಮಗ. ಅಪ್ಪ ಮತ್ತೆ ಅಪ್ಪ ಮನ ಕಲೆ ಒಂದು. ಹಾ. ಐದು ಬುಕ್ಕ ನಿಕ್ಕಲೆ. ತಾಯಿ. ಉದುವೇ ಆಂಡ್ ನಿಕ್ಕ ದಿನ ಅಲ್ಲ. ಚಿಕ್ಕಮ್ಮೆ, ಚಿಕ್ಕಮ್ಮೆ. ಹಾ, ಬಗ್ಲು ಮಗ, ಅಂಚ ತಿಂಚ. ಇಳಿವರಿ ಮುಟ್ಟಲಿನ ಬಂಜಿಗೆ ಬಾರ್ದು ಇನ್ನೊಂದು ಸಾಕು. ಅವೇ ತಪ್ಪಂಡು. ಧರ್ಮದ ನಿಂಗೇನ ದಿಕ್ಕುಡ ತಮ್ಮಡು. ನಿಖಿಲ್ ಪಾಡಿನ ಗಿರಿ ನಿಂಗೆ ಮುಟ್ಟು ದಂಟದ ಪೋಯಿನಾಲ. ದಂಡನೆ ಕಾರು ಕಡುಪೆ. ಇನಿತ ಪುತ್ತು ಬಾಯಿನ ಕತೆ ರೇತೆ. ಅಂಚಿನ ಕತೆ. ಚಿಕ್ಕಮ್ಮ ದೇವಸ್ಥಾನಕ್ಕೆ ಪೋದ ಪಂಡದು ಪೋಯೆ. ಅಡ್ಡ ದೇವಸ್ಥಾನಕ್ಕೆ ಪೋದು ತಿರೋ ತಿರುಗದು ಬಂದಾಗ ಇತ್ತು ಏರ್ತಿಚ್ಚಿ. ಹಾ? ಮನ್ಮತಿ. ಬಂಡೆ. ತಿರುಕಾದಿರಡು ಪೀಡ ಪುಗರಂದು ಪೋಯೆ ಚಿಕ್ಕಮ್ಮ. ಐದು ಮುಖ ಪಂಡಿ. ಬೆಂಬೆಯವರ ಸೇತ. ಈಗ ಮೈತಿರಿ ಅವಳು. ಹ್ಮ್. ನನ್ನ ತುಂಬದ ನಮ್ಮ ಮದಿಮೆ ಆಯರು. ಅಂದ ಇಲ್ಲಿ ಬಂತೆ. ಅಂದು. ಆತಿಗೆ ಉಂಟಾಯ್ತು ಚಿಕ್ಕಮ್ಮ. ಮತ್ತ? ಮದಿಮೆ ಆಯ್ತು ಬುಕ್ಕ ನಮ್ಮ ದಾದ ಮನ್ಪನ. ಹ್ಮ್. ಐದು ಸುಖ ಕೊರು ಪಂಡಿ. ಹ್ಮ್, ಐಕ್. ಚಿಕ್ಕಮ್ಮ. ಹಾ. ಆತು ಪಾತ್ರ ಪಣ್ಣಾಗ ಮನಿಪದ ಪುಲ್ಲೇರು ಸಾಧ್ಯ ಉಂಟು. ಇತ್ತೆ ಇಂಚಿನ ಬಂದ ಸುಳ್ಳು ಕತ್ತಿನ ಮನ್ಪನ ಆಯೇರು ಎನ್ನ ಮಗಲಕ್ಕೆ ಗೊತ್ತುಂಟ ಎನ್ನ ಮರ್ಮಾಯ ನನ್ನ ಮಗಲಕ್ಕೆ ಗೊತ್ತುಂಟ ಇಂಚ ದಾ ಈತ್ರ ಇಂಚಿನ ಈ ಅನ್ಯಾಯ ಬೇಗ ಮಾಡ್ತದ ನಾನು ಈ ಮುನು ತಿರುಗಲಿ ನಡುಗಿರಿ ನಡುಗು. ಜನನಿ ಜನಗಣನ ಕುಮರಿಯನು ನಿಂದಿಪುರು ಸರಿಯೇ ಹೋಗಬೆರನಾದ ಕಲ್ಪುಡ ಕಲ್ಮುಟಿಯಮ್ಮ ಬೀಡಿ ಬಾದದೆ ನಿಂತಿ ಬರುಳಿಮ್ಮ ಹೋಗುವೆನು ದೇವಿಗಳ ಕೂಡುತ್ತ ಹೊರಟನ ತನ್ನಾಯನು. ನಾನೆ ಬರಬ್ಬ ದಿಕ್ಕಿದಾನೆ ಅಂಡು. ಈ ಬರಬೇಡ ಎಂಕ ಹಾಕುನಿ. ಈ ಏಳದ ಬಂಬ ಸಾಂತಾಳೆ ಸಾಂತಾಳೆ ಏಳ ಬಂಬ. ಆ, ಅವಿ ಬರಡ ಅಂದ ಬರಬ್ಬ ಇಡಲ್ಲ ದಿಕ್ಕಿದಾನೆ ಮುಳುಗೇನೆ. ಇಕ್ಕ ದೇವಸ್ಥಾನ ಸಿಕ್ಕ ಈ ಕೊಂಡೆ ಆಗ ತಪ್ಪ ಸರಿದ ಬಣ್ಣ ಈಯ ಇಕ್ಕು ಮುಲ್ಪದ ಬೇರೆ ಎತ್ತುಂಡು ಆತ ಮಲ್ಪದ ಗುಳ್ಳೋಡು ಅಂಚ ಬರಡ ಆಲೆಗೆ ಎಂಚಾಲಿನ ಕೊರಡು ಎಂಚ ಸಾಂಕೊಂಡು ಹಿಂಗೆ ಗೊತ್ತುಂಟವ ಐನಿ ಬಣ್ಣ ಬರಡ್ಚ. ದೇವಸ್ಥಾನ ತಿರುಗಿಯಾರ ಎಂಬ ಅತ್ತೆ ಈ ಪ್ರಾಯದ ಅತ್ತೆ ಇಂಚೆ ಬಿಟ್ಬಿಡತ್ತೆ ಒಬ್ರು ಜೀವನ ದಯ ಮಾಡು. ಇದೇ ಮಾಡು. ನನ್ನ ನಿಕ್ಲೆ ಮುಳುತ್ತಿನ ಅವಕಾಶ ಐತಿ ದಡಪ್ಲೆ ಬಾಬರೇ ಜನ. ನಡಪ್ಪಿಯ. ನಾನು ಬರೋ ಬಳಿ. ಹಾ. ಅರಮನೆಗೆ ಜಾಗ ಇದ್ದಂಡ ಎನ್ನ ಗುಡಿಸಲ್ದ ಜಾಗ ಉಂಟು ಬಲ್ಲ ಮಗ. ಬರೋಣ, ಬರೋಣ, ತಪ್ಪುದು ಬರೋಣ. ಓಡೆ, ಓಡೆ, ಓಡೆ. ಚಿಕ್ಕಮ್ಮ. ಎಲ್ಲ ಉಳಿತಾಗ್ಲಿಕ್ಕೆ ಪಣಿಯರ್ ಒಂಜಿ ವಿಷಯ ಅಂದು ಪರಪನೊಟ್ಟಿಗೆ ಬಳ್ತಾರೆ ಬಂದಿದೆ ನಡ್ಪಳೆಯ. ಬಲ್ಲ ಮಗ. ಮಾರೆ ಗುಂಡು. ಇಟ್ಟುಕೊಂಡು ವೇದ ಏತ್ರ ದಿಕ್ಕಿಯ. ನಮಗ ಇಕ್ಕು ಪೊಣ್ಣತ ನಿನ್ನ ಪೊರ್ಲುಗು ಸರಿಯಾದ ಪೊಣ್ಣು ನಾಡ್ದು ಇಕ್ಕೊಂಜಿ ಮದುವೆ ಮಲ್ಪ. ಮದುವೆ ಉಂಟು. ಅದೇ ಅಂದು ಅಂದ ಆಯೋದು ಬೇಕಾಗಿ ಮದುವೆ ಮಲ್ಪ ಬಲೆ. ರತ್ನಶೇಖರನ ಕುಬರನಾಗಿಗ ದಿನಕರನು ದಿನ. ಆ ಆ ಆ. ರತ್ನಶೇಖರನ ಕುಬರನಾಗಿಗ ದಿನಕರನು ದಿನ. ಕಂಡ ರತ್ನವಾನಿದು ಗುರುಕುಲದಿ ಪಿತನಗುಂದಿಗಳೆಂದು ಭ್ರಮಿಸುತ್ತ ಹೊರಟ ಬೇಗತಿ ಪಿತನ ಹುಡುಕುತ ಬರುತ್ತ ಗಂಡನು ಹಿರಿಯ ಮಂಜನ ಕಂಡನ ಸ್ವಾಮಿ ದೇವರೇ ಹಿರೇ ಲಕ್ಷ್ಮಣ ಮಲ್ಪಲೆ ದೇವಮಂಗಲದ ಮಂತ್ರಿ ಮಗೆ ದಿನಕರೆ ಯಾನೆ ಆ ದೇವಮಂಗಲದ್ದು ಈ ಗುರುಕುಲದ ಬರ್ತದೆ ಬರ್ತದೆ 16 ವರ್ಷ 16 ದಿನದ ಲೆಕ್ಕ ಕರೆದುಕೊಂಡು ಕೋಡದ ದಿನ ತೊರಳು ಉಲ್ಲಾಸರ ಜೊತೆ ತಾಯೇ ಆನೆಯನ್ನ ಅಮ್ಮೇರೊಂಜಿ ಪಾತ್ರ ಬಂದಿತ್ತೇರೆ ಮಗ ದಿನ ಗುರುಮುಟ ಹುಡುತು ಬರ್ಪೆ ನಾಳೆ ದಿನ. ಒಣಾರ ಕೋಣ ಮಾತ್ರ ಎಲ್ಲ ತುಂದು ತಪ್ಪೆ ಪಂಡದು ಐಕ್ ಬಡತ್ ಅಪ್ಪಾಜಿ ಬರ್ಪಣ ಸಂತೋಷ ಇತ್ತಿತ್ತಿನ ಕೊರ್ತು ರಾತ್ರಿ ಇದು ಕಣ ಕಟ್ಟು ಗೊತ್ತಾ ದಾದ ಪೂರ ಅರಮನೆ ನಡ್ತೊಂದುಂಡು ఆయన ಇನ್ನಿದು ಬೇಗ ರಕ್ಕೊಂಡೆ ಗುರುಕುಲಂటే ಆಶೀರ್ವಾದలు ಪಡೆ ಉಂಡೆ ఆయన అత ಬೇಗ ಅರಮನೆ ಸೇರುಡು పంచాయతీ ధర్మార్పణత్తు అంచి పంపుతుక. ಬತ್ತನ ಮಗ. ಅಂದಜ್ಜರೆ ಆಂಡ ಯಾನ್ ಯಾನ್ ಎನ್ನ ಅಯ್ಯ ಬರ್ಬೇರೆಂದು ಬಂದು ಹರಿ ನಡೀತೆ ಈರು ಬತ್ತಾರೆ ಅಜ್ಜರೆ. ಎಂತ ಮಗ? ಅಜ್ಜರೆ, ಅಜ್ಜರೆ, ಬೆದ್ದಾಲ ಕೇಳು ಅಜ್ಜರೆ. ದಾದ ಬಾಲೆ? ನಾನೇ ಎನ್ನ ಈಗಲ್ಲ ಮೋಕೆಡೆ ಅಜ್ಜರೆ ಜಾಯಗಲ್ದಾರ್ ವಂಚ ಮಲ್ತಂದುಲ್ಲೇರಿ ಆನೇನ ಗುಡ್ದು ಪೋತೀರಿ ಗಿಡ ಮುಟ್ಟಲನ ಸ್ತ್ರೀಯರ ಬತ್ತಿಗೆ ಆ ಪಾತ್ರಾರ ಪಂತೆ ಸರಿ ಆಂಡಲ ಈ ಲೆಕ್ಕಂದು ಪಪ್ಪನ ಬತ್ತಿಜರೆ ಈ ಬಾಲ ಅರೆ ಒಡ್ಚಂದು ಪೋಯಿನ ಅಜ್ಜರೆ. ಬಾಲೆ? ಅಜ್ಜರೆ, ಅಲ್ವತ್ತಜ್ಜರೆ ಕೋಡ ರಾತ್ರಿ ತಿತ್ತಜ್ಜರೆ ತಿತ್ತಿನ ಪುರ್ತು ಕಡಬೂರ್ಲ ಅಜ್ಜರೆ ದಾದ ಗೊತ್ತುಂಡೆ? ದಾದ ಬಾಲೆ? ನಮ್ಮೆರನು ಲೆತ್ತೊಂದು ಪೋದು రెండు ಜನ ಕೆಪ್ಪಿನ ಕನ್ನ ಅಜ್ಜರೆ. ಅಜ್ಜರೆ, ದಾದ ಅಜ್ಜರೆ ಕೂಡ ಈರು ಅಯ್ಯೋ ಅಲ್ಲೇ ಅಜ್ಜರೆ, ಅಯ್ಯೋ ಅಲ್ಲೇ. ಬಾಲೆ ದಿನಕರ. ಅಜ್ಜರೆ. ಎದ ಮೇಳಲಿ ದಿನಕರನಿ ನೀಳು ಪುರದಲ್ಲಿ ನಡೆದಿಗ ವಿಚಾರವನ್ನು ನಾಗೇಂದ್ರ ಶಾಂತಲೆಯು ಪುರದರದನ ಗುಂದಿಗರು ಮರಣ ಜಾತನದ ನೆವನದಿಂದಲೇ ನಿನ್ನ ಪಿತನ ಪ್ರಾಣವ ಹಿರಿದರು ರಾಜಕುಮಾರಿಯ ಬಡಿಗಟ್ಟಿ ಲೋಕಗಂಟಕನ ತೆರದಿ ಮೆರೆಯುದಿಗ ನಾಗೇಂದ್ರ ಎನ ಬೇಲಲಿ ದಿನಗರನೆ ಎನ ಬೇಲಲಿ. ಬಾಲೆ ದಿನಕರ, ದಾದ ಅಂತ ಪನ್ನೊಡು. ಈ ಗುರುಮಠಕ್ಕೆ ಪೋಯಿನೆಂದು ಅರಮನೆ ದಾದ ಪೂರ ಆತು ತೋಡು. ಅಂಚಿನ ದಾದಾನ ಅಜ್ಜರೆ? ಪಟ್ಟದ ಆಸೆಗೆ ಬೋಡಾತ್ ಅರಸುಲನೆ ತಿರಿ. ಅರಸುಲೇನು? ನಂದು ಮಗ. ಏರಿಕೆರ್ನ ಅಜ್ಜರೆ? ಅರಸುಲನಿಗೆ ನಾಗೇಂದ್ರ ಆತು ಮಾತ್ರ ಹತ್ತು ಮಗ. ಮುಖ. ಅರಸುಲನ ಮಗಲನು ಇದೇ ಬಾಡಿ ಅಂದೆ. ಬಾಲೆ, ಆತು ಮಾತ್ರ ಹತ್ತು ಮುಖ. ಮರಣ ಶಾಸನದ ಪುದರನು ಇನ್ನ ಅಮ್ಮೆನ್ನ ಕಿರಿ ಮಗ. ದಿನಕರ ದಾದ ಬಂಡರಜ್ಜ ಅಜ್ಜ, ಏನು ಕೆದ್ದು ಬಿಡಿಯರೇ? ಇದು ಮಗ. ಹೇಳಿಕೆ ಅಜ್ಜರೆ, ಆ ಪರಮ ಸಾಧು ವ್ಯಕ್ತಿನೇ ಎಲ್ಲಿ ಏನ್ ಅಜ್ಜರೇ? ಏನು ಮಗ, ಆ ನಾಗೇಂದ್ರ. ನಾಗೇಂದ್ರನ, ನಾಗೇಂದ್ರನ ಆ ಪರಮ ಚಾಂಡಾಲನ ತಲೆಗಟ್ಟು. ದೊರೆಯುದರು ಮಂಜಣ್ಣ ಗೋಲುಮದಾನಲಿರುಳಿರುವ ಸಮಯ ಕೂಡಿಗುದು ಮುಂದಿ ಹೋಗದಿರು ನೀನು ಅರಮನೆ ನಾಗೇಂದ್ರನು ಪಡೆದು ಶಿಕ್ಷೆಯ ಕೊರಲಿ ಶಿಕ್ಷೆಯ ಕೊರಗದಲ್ಲಿ ಹಲವು ಸಮಯ ಬೇಡ ಬಗಲಿ ಈಗೆನುತ ಸಂತೈಸಿದ ತಡೆಯುತ್ತ ಮಂಜಣ್ಣ ಹೋದದಾಳದಿರುವಿ. ಪೋರ್ಚು ಮೇಲೆ ಒಂಜಿ ಪದ್ಯ ದುಂಬುದಿಂದ ನಿನ್ನ ಅಮ್ಮೆರ್ನ ಮಿತ್ತ ಆಜ ಬಾಲೆ. ನಿಂಗೆ ಪಾತ್ರ ನೀರು ಪಂಡು ಬಿಡಿಯ. ಅಜ್ಜರೆ. ಯಾನ್ ದಾಯ ಪಂಡೇಂದು ಗೊತ್ತುಂಡ? ಅಜ್ಜರೆ. ಅರಮನೆತ ಪರಿಸ್ಥಿತಿ ಇತ್ತೆ ಸರಿಜ್ಜಿ ಮಗ. ಎನ್ನ ಪ್ರಕಾರ ನಿನ್ನೆಲ್ಲ ಕೆರಿಯರ ಆ ನಾಗೇಂದ್ರ ಜನಕರ ಕೊಡ್ತೇಗೆ ಐದಾರ ಅರಮನೆತ ಕಡೆಗೆ ತರೆ ಮಾಡ್ತ ಜೆಪ್ಪೊಡ್ಚಿ. ಅಜ್ಜರೆ. ಅಕ್ಲಿಗೆ ಮಾಡ್ತಾ ಆ ದೈವರು ಸರಿಯಾದ ಶಿಕ್ಷೆ ಕೊರುವ. ಐದಾರ ಆ ಕಾಲ ಬತ್ತನಾಡೆ ಉಂಟ ಈ ಒಡೆಗಾನಲ್ಲ ಪೋಲ ಮಗ. ಅಜ್ಜರೆ, ಇಂಚಿನ ಪಾತ್ರೆ ನೀರು ಬಂದರ ಅಜ್ಜರೆ. ಅಜ್ಜರೆ. ಬಾಲೆ. ಇಲ್ಲಿ ಪುನಗ ಎನ್ನ ಅಮ್ಮೇರು ತರ್ಕದ ಮಾನವನಿತ್ತೇರು. ಮಾನವಿಪ್ಪಳ பொறுத்துக்கும் அரசுலஞ்சி காரியங்கள் எப்பேரு ಆ பொறுத்துக்கும் ಅಮ್ಮೇರನ ದಕ್ಕೆಲಿರ್ದು ಇರನ ಮಟ್ಟಿಗೆ ಪಾಡೇರು. ನನ್ನ பொருளுல ತೂವೊಂದು ಬರ್ತೀರಿ, ತೂವೊಂದು ಬರ್ತೀರಂದ ಇಲ್ಲ ಅಂತ ತೂವೊಂದು ಬರ್ತಾರೆ. ಅಂಚ ಈ ಆಶೆ ಬದುಕಿನ ಬಾಳೆಯ ಇತ್ತೆ ಈ ಗುರುಕುಲ ಆಶೆ ಉಳ್ಳೆ ಅರಮನೆ ಮೂರು ಗುರುಕುಲ ನಿಮ್ಮ ಕೊಡೆ ಜರೆ. ಬಾಲೆ. ಜರೆ. ಅಂಚೆ ಪನೊಡ್ಚಿ ಬಾಲೆ. ಜರೆ. ಅಲ್ಲ ಕೋಪೆ ಜರೆ. ಪಾತ್ರ ಬಂದರತ್ತೆ ಆಯ್ತಾದ್ರೆ ಕೋಪೆ ಅಡ್ಡ ಜರೆ. ನಾವು ಇಂಜ ಆಸೆ ಜರೆ. ದಾದ ಬಾಲೆ. ಆಸೆ ಜರೆ. ದಾದ ಬಾಲೆ. ಭಿನ್ನಯ ಎನ್ನ ಭಿನ್ನಯ ಅಳಿದಿಗ ಬಿದ್ದನ ಓಗವನು ತೋರಿಸೋ. ಅಳಿದಿಗ ಪಿತನ ಮೊಗವನು ತೋರಿಸೋ. ವಿಧಿ ವಿಧಾನಗಳ ಮಾಡುತ್ತ ಎನ್ನರೆಣವನು ತೀರಿಸುತ್ತ ಸುತನ ಕಾರ್ಯವನ್ನು ಮಾಡುತ್ತ ಮುಂದೆ ಪಡೆದು ಮೋಕ್ಷವನ್ನು ಎನ್ನ ಅನುಗ್ರಹಿಸಲು, ಪಡೆದು ಮೋಕ್ಷವನೆನ್ನನುಗ್ರಹಿಸಿರಿ. ತಾತ ಮಂಜಣ್ಣನಿಗಿರೋ ಎನ್ನ ಭಿನ್ನಗ ಎನ್ನ ಭಿನ್ನಗ. ಕೈಗೆ ಒರಿ ಬುಕ್ಕ ಈರ್ನ ಕೈ ಎಂಕಂಡು ಕುಟ್ಟಿನಾದಿ ಕುಡಿಯರು ಒಳ್ಳುಡೆ ತಾಂಕ್ಯರು. ಏ ನನ್ನ ಮನೆಯಿಂದ ದೂರ ಫೋನ್ ಬಂದುಲಾರ ತೆಜ್ಜರೆ ಅನಜ್ಜ ಕೋಪೆ ಇನ್ನು ಪನ್ನಿನಕ್ಕೆ ನಾನು ಕೋಪೆ ಸರ್. ಅಣ್ಣ ಅಣ್ಣ, ಈ ಪಾತ್ರ ಕೈನು ಅಜ್ಜರೆ. ಧರ್ಮಾನಿ ಪುಟ್ಟಿನಾಯೇ ಪುಟ್ಟಿನಾಯ್ ದಾಂಪತ್ಯ ಜೀವನ ಮಾಡ್ತೀರಿ. ಜೋಕುಲು ಜೋಕುಲು ಮಲ್ಲಾಯಿ ಬುಕ್ಕ ಆ ಅಪ್ಪೆ ಅದೇ ಜರೆ ಪುಟ್ಟಿನ ಜೋಕುಲು ಬದುಕು ಬಾಕಿ ಉಂಡು ಮಂತ್ ಮಾಡುವರು. ಮತ್ತೆ ಕಡೆ ಕನಗ ಒಂಜಿ ಪೊರ್ ಒಂಜಿ ಬಿಟ್ಟು ನೀರು ತಿರುಗುಬಿಟ್ಟು ತಿರುಬಟ್ಟಿನ ಆಸೆಗೆ ಜರೆ. ಅಯ್ಯೇ ಅಲ್ಲಿ ಪುತ್ತದ ಕೆನ್ನಗ ನಮಗ ದಿನಕರ ಬಾಳೆ ದಿನಕರ ಏನ್ ಜರೆ. ಅದೇ ಒಂಜಿ ಪಾತೆರದ ಅರ್ಪವನ ಜರೆ. ಒಂಜಿ ಪಾತೆರ ಬೆತ್ತದಾರತ್ತಂಜರೆ ಬೆತ್ತದಾರತ್ತೆ. ಎಂಕ್ ಎನ್ನ ಅಮ್ಮೆನ್ನ ಮೋನೆ ತೂವಡ ಜರೆ, ಮೆನ್ನ ಮೋನೆ ತೂವಡು. ಬಂಧುಗಳು ಯಾರೋ ಅಲ್ಲ ಪುಣ ಬಂತ ಬಾಳಿನಲ್ಲಿ ಬಂಧುಗಳು ಯಾರು ಬಾಳಿನೊಳು ನೋವುತ್ತಿರಲು. ಬಂಧುಗಳು ಯಾರು ಬಾಳಿನಲ್ಲಿ ನೋವುತ್ತಿರಲು ಪವನೆಯೋ ಬರಲು. ಸನಿಹಕ್ಕೆ ಬಾರದೆ ದೂಡುವರು, ಸನಿಹಕ್ಕೆ ಬಾರದೆ ದೂಡುವರು. ಬಂಧುಗಳಾರೋ ಬಾಳಿನಲ್ಲಿ ನೋವು ತೀರಲು ಬವಣೆಯೋ ಬರಲು, ಸನಿಹಕ್ಕೆ ಬಾರದೆ ದೂಡುವರು, ಸನಿಹಕ್ಕೆ ಬಾರದೆ ಅರೆ ಪುನಃ ಬತ್ತವರಕ್ಕೆ. ಲಕ್ಕು ಬಾಲೆ. ಏ, ಅರಮನೆ ನುಗ್ಗಿದ್ದಾನೆ. ಲಕ್ಕು ಬಾಲೆ. ಅಜ್ಜ, ಪುನಃ ಬತ್ತವರಕ್ಕೆ. ಅರೆ ಮೋಹನಿಗೆ ತೋಡು. ಬಾಲೆ. ಹಾ. ಬೇಜಾರ ಮನ್ಪುರ್ತಿ ಮಗ ನಿನ್ನ ಅಮ್ಮೇರ್ನ ಹಾ. ನಾಗೇಂದ್ರ ಬೋಡಿತು ಹಾ. ಊರು ತಗಲು ಮಾತ ದೂರ ಕೊಂಡಲ್ಲ. ಹಾ. ಆದ್ರೆ ನಡಿನ ನಮಗೆ ತಿಳ್ಕೊಂಡು ಐದಾರ ನಿನ್ನ ಅಮ್ಮೇರನ ಕುಣತ್ ಯಾಣ ಬಲ್ಲಿದೆಯಾ ಮಗ? ಅಜ್ಜ. ಅಜ್ಜ. ಸಂತೋಷ ಆಂಡು ಅಜ್ಜ, ಸಂತೋಷ ಆಂಡು. ದಯಪಲ್ಲಿಗೆ ಎನ್ನ ಅಮ್ಮೇನ ಪುನನು ಅನಾಥ ಪುನಃ ನಿನ್ನೆಂದೇ ತಿರಿ ಸಂಸಕಾರ ಮಾಡ್ತಿರತ್ತೆ. ಕರ್ತವ್ಯ ಅತ್ತ ಬಾಲೆ. ಸಂತೋಷ ಆಂಡು ಅಜ್ಜ. ಹಾ. ಅತ್ತೆ ಅತ್ತೆ. ಹಾ. ಅಮ್ಮೇನ ಪುನನು ನಾಯಿಯ ನರಿಯ ತಿನ್ನದು ತಿನ್ನದು ಪೋವಂದೆ ಕೊರ್ಲು ಕಣ್ಣು ಮುಗಿತಾರತ್ತೆ. ಸಂತೋಷ ಆಂಡ ಜಯ. ಹಾ. ಜಯ. ಹಾ. ಅಂಡ ಇನ್ನು ಈ ಬಾಲ ದಿನಕರೇ ಹಾ. ಅನಾಥ. ಅನಾಥ ಅತ್ತ ಬಾಲೆ. ಅನಾಥ ಆಯತ್ತೆ ಅನೆ, ಅನಾಥ ಆಯತ್ತೆ ಅನೆ. ಬಾಲೆ. ಅಜ್ಜರೇ. ಈ ಪ್ರಪಂಚ ಹಾ. ವಿಶಾಲವಾದುಂಡು. ಹಾ. ನಮ್ಮ ನಂಬುನಂಚಿನ ಹಾ. ಈರ್ವೆರು ಸತ್ಯಲು ಹಾ. ಕಲ್ಪುಡ್ಡ ಕಲ್ಲೊತ್ತಿರೆ ನಮ್ಮನ್ನು ಕಾಪಿರ ಮಗ ಕೊರ ನಮ್ಮ ಕಾಪನ ಕಲ್ಲೊತ್ತಿನ ನಮ್ಮದ್ದು ಓಡಗಾಟ್ಲ ಪೋದ ಮಗ.